ದಾದ ಆಂಡ್ ದಾದ ಆಂಡ್ ಗೊತ್ತುಂಡೆ ಸತೀಶ್ ಅಣ್ಣ? ದಾದೆ ಗೊತ್ತುಂಡೆ? ಸತೀಶ್ ಅಣ್ಣ ಕೇನುಂಡೆ? ಪಂಡ ಗೊತ್ತಾವು ಪನಂದು. ಅಂದಿರ್ ಪಂಡ ಜನ ಗೊತ್ತಾಪುನಿಜ್ಜ. ದಾದೆ ಗೊತ್ತುಂಡೆ? ಡಾಟ ಖಾಲಿ ಬೊಕ್ಕ ದಾಲೆ ಜಾತೆ. ಸ್ಪೆಷಲ್ ಬಸಳೆ ಇರೆಗ್ ದಾದೆ? ಇರ್ನ ವನಸ ಆಂಡ ಇಜ್ಜಾ? ಈರ್ನ ವನಸ ಆಂಡೆ? ದಾದಾ ಸ್ಪೆಷಲ್? ಈರ್ನೆತ್ತ ಲೇಟ್ ಆಪುನತೆ ವನಸ್. ಆತೆನ ಐಕ್ ಪೂರ ಮಂಡೆ ವೆಚ್ಚ ಮಲ್ಪರೆ ಬಲ್ಲಿ. ಐಕ್ ಮಂಡೆ ವೆಚ್ಚ ಮಲ್ತುಂಡ ಇಜ್ಜತೆ. ಆತೆ ಡಾಟಾ ಖಾಲಿ ಆಯ್ನೆ ಆತೆ ಐಕ್ ದಾಲ ಮಂಡೆ ವೆಚ್ಚ ಇಜ್ಜಿ. ಈರ್ನ ವನಸ್ ಆತೆ? ವನಸ್ ಆತುಂಡೆ. ಉಲ್ಲರ ಅಕ್ಕನವ್ಲು ಉಲ್ಲರ ಇಲ್ಲಡ್ ಉಲ್ಲರ? ಆರ್ ಇಲ್ಲಡ್ ಉಲ್ಲೆರ್, ಪೆರ್ಡೂರ್ಡ್ ಉಲ್ಲೆರ್. ಇರೆಗ್ ಎಂಚ ಗೊತ್ತು ಪೆರ್ಡೂರ್ಡ್ ಉಲ್ಲೆರ್? ಎಂಕ್ ಗುಜ್ಜೆದ ಗಟ್ಟಿ ಉಂಡು ಬೊಕ್ಕ ತಿನೋಡು ಪನೊಂದುಲ್ಲೆರ್. ಓ. ಓ. ಸೂಪರ್. ಗುಜ್ಜೆದ ಗಟ್ಟಿ. ಪಂದರ ಸುರು ಆತುಂಡ ಗುಜ್ಜೆ? ಇಜ್ಜಿ, ಕಾಯಿ ಗುಜ್ಜೆದ ಗಟ್ಟಿಗೆ. ಎಂಚಿನೆ ಈರ್ನ. ಬೊಕ ಈರ್ ಪರಂದರ ಸುರು ಆತುನಗ ಏನ್ ಬಾ. ಅತ್ತಿ ನಮನ ಗುಜ್ಜೆನೆ ಮಲ್ಲ ಆತುಜತ್ತ? ಅವು ನಮನ ಊರುಡು, ಆರ್ನ ಊರು ದೂರ ಉಂಡತ್ತ. ಬೊಕ್ಕ ತಿನ್ನೋಡ ಒರಿಯ ತಿನ್ಪರ ಯಾನ್ಲ ಬರ್ಪಿಜ್ಜಿಂಡ ಎಂಕೊಂಜಿ ಕೊರ್ಲೆ ಮಾರ್ರೆ. ಗಟ್ಟಿ ಪಂಡ ಏತ್ ಗಟ್ಟಿ ಉಂಡಿಯೇ? ಗುಜ್ಜೆ ಗಟ್ಟಿ ಉಂಡು. ಆ? ಫ್ರೆಂಡ್ ಕೊನತ್ ಕೊರ್ತಿನಿಗೆ ಪರಂದು ಗುಜ್ಜೆದ ಅಂದೆ ಚಾನ್ಸ್ ಮಾರ್ರೆ ಇರ್ನ. ಫ್ರೆಂಡ್ ಕೊನತ್ ಕೊರ್ತೀನಿ ಅತೆ. ಮೂಜಿ ಜನ ಐಟ್ ಉಲ್ಲೆರ್. ಏರವು ಮೂಜಿ ಜನ? ಎಂಕ್ ಗುಜ್ಜೆ ಇಷ್ಟ, ಗಟ್ಟಿ ಪಿರ ಪನಂದುಲ್ಲೆರ್. ಗಟ್ಟಿ ಪಿರಾನೆ. ಗುಜ್ಜೆ ಇಷ್ಟ, ಗಟ್ಟಿ ಮಾತ್ರ ಪಿರ. ಗಟ್ಟಿ ದುಂಬುದಿಲೆ ಸತೀಶಣ್ಣ, ಗಟ್ಟಿ ದುಂಬುದಿಲೆ ಅಪ್ಪ, ಗಟ್ಟಿ ದುಂಬ ಆಪುಂಡು. ಐಕ್ ದಾದ ಮಲ್ಪುನಿತ್ತೆ? ಗುಜ್ಜೆ ಇಷ್ಟಾಗೆ, ಗಟ್ಟಿ ಪಿರಾಗೆ. ಗಟ್ಟಿ ದುಂಬು ದಿಂಡಾವಂದ? ಅವು ಅವು. ಆವತ್ತ? ಜನ ಗಟ್ಟಿ ದುಂಬುಕ. ಆರ್ ದಾದ ಅನ್ಪೆರ ಗೊತ್ತುಜಿ ನನ್ನ ಜಿನ. ಗಟ್ಟಿ ದುಂಬು ದೀವೊಲಿ ದಾನೆ ಆಪುಜಿ ತೂಕ ಗಟ್ಟಿ ದುಂಬು. ಒಂಜಿ ಗುಜ್ಜೆ ಒರಿಯೆ ತಿನ್ಪೆ ಮನಸ್ ಮಲ್ತುಂಡ. ಯಾನ್ಲ ತಿನ್ಪೆ ಒಂಜಿ ಗುಜ್ಜೆ ಒರಿಯೆ. ಅವು ಏತ್ ಮಲ್ಲ ಗುಜ್ಜೆ ಅಂದ್ ಈರ್ಲ ಪಂತುಜಾರ್, ಏತ್ ಮಲ್ಲ ಗುಜ್ಜೆ ಅಂದ್ ಯಾನ್ಲ ಪಂತುಜಿ. ಈರ್ ಒಂಜಿ ಗುಜ್ಜೆ ತಿನ್ಪರಂದಾಂಡ ಯಾನ್ಲ ಒಂಜಿ ಗುಜ್ಜೆ ಒರಿಯೆ ತಿನ್ಪೆ ಮನಸ್ಸು ಮಲ್ಪುಜಿ ಪನೊಂದುಲ್ಲೆರ್ ಕುಡ. ಯಾನ್ ಮನಸ್ಸು ಮಲ್ತೇನೆ, ಒಂಜಿ ಗುಜ್ಜೆ ಒರಿಯೆ ತಿನ್ಪೆ. ಎಂಚಿನ ಒಂಜಿ ಏತ್ ಮಲ್ಲ ಅಂದ್ ಪನ್ಪುಜಿ ಯಾನ್, ಏತ್ ಮಲ್ಲ ಅಂದ್ ಪನ್ಪುಜಿ ಅತ್ತ. ಎಲ್ಯ ಗುಜ್ಜೆ ಇಪ್ಪುಂಡು ದಾನೆ ತಿನಂದೆ. ಮೂಲಂಜಿ ಗುಜ್ಜೆ ಉಂಡು. ಅವಳು ಬೇತಡಿತ್ತು. ಹಾ. ಆಯನ್ನ ತಿನ್ನೊಳ್ಳಿ ದಾನೆ. ಬೊಕ ಅಂಚ ಎಲ್ಲ ತಿನ್ಪೆ ಒಂಜಿ ಗುಜ್ಜೆ ಒರಿಯೆ. ಲೈಕ್ಗೆ. ಮನಸ್ಸು ಮಲ್ಪುಜೆರ್ಗೆ ಯಾರು ಮನಸ್ಸು ಮಲ್ತೆರಡ ತಿನ್ಪೇರು. ಇಲ್ಲದನೆ ಗುಜ್ಜೆ. ಹ್ಮ್. ಇಲ್ಲದನೆ. ಈ ದೂರ ಹೋಯ್ನಿತ್ತೆ. ಇರು. ಈ ಲೇ, ಇಲ್ಲ. ಹ್ಮ್, ಅಂಜನ ಗುಜ್ಜೆ ಇಲ್ಲದ ಫ್ರೆಂಡ್ ಕೊಡ್ತೀನಿ. ಹ್ಮ್, ಯಾನು ಚಾನಲ್ ಚೇಂಜ್ ಮಲ್ತ್ ಬರ್ತೇನೆ. ಬೇಗ. ಮಿನಿ ಅಗುಲೊಂದು ತೂಪುಲ ಇದ್ದ ಅಂಚಿಂಚಿ ಪೋಪು ಕರೆದಿದ್ದು ಬರ್ತೇನೆ ಬೇತೆ. ಸತೀಶನ ಕಜಿಪುದಾದೆ. ಸತೀಶಣ್ಣ ಓಲಾರು ಲೈಟ್ ಪಾಡೊಂದುಲ್ಲೆರ ಅಂದಾರು. ಮತ್ತೆ ಗುಜ್ಜೆ ಗುನ್ನಾರ. ಅಲ್ಲಿ ಕುಕ್ಕುದ ಮರ, ಆ ಕುಕ್ಕು ಬೆಜ್ಜಿ ಒಂದುಲ್ಲೆರಲ್ಲ ಅವಳು. ದುಂಬುಪುರ ಅವ್ವೆ ಅತ್ತ ಮಾರೆ, ಸರಿಕಟ್ಟ ವನಸ್ಪುರ ಇತ್ತುಂಡ ಅತೆ ಇಜ್ಜಿಯೇ ದುಂಬುಪುರ ಗುಜ್ಜೆನೆ ಅತೆ. ಅವು ಕರೆಕ್ಟ್. ದುಂಬು ಏತ್ ಗುಜ್ಜೆ ತಿನ್ನೊಂದಿತ್ತುಂಡು. ಕುಕ್ಕು. ದುಂಬುದ ಲೆಕ್ಕ ಗುಜ್ಜೆ ಐತೆ ತಿನ್ಪುಜಿ ಮಾರೆ. ಕೈಪು ಬಸಾಲೆ ಓ ಅಂದೆ ಎಂಕ್ಲೆ ಇಲ್ಲ ಬಸಾಲೆನೆ. ತೇರೆಗ್ಲ ಆಪುಜತೆ. ಎಂಕ್ಲೆ ಇಲ್ಲ ಕಜ್ಪು ಬಸಾಲೆ. ಗುಜ್ಜೆ ಕುಕ್ಕು ಅವು ಪೂರಿತ ಪಿರ. ದುಂಬುಪುರ ಏತ್ ಗುಜ್ಜೆ ತಿನ್ನೊಂದಿತ್ತ ಮಾರ್ರೆ. ಪೆಜಕ್ಕಾಯಿ. ಯಾನ್ಲ ಮಸ್ತ್ ಗುಜ್ಜೆ ತಿನ್ನೊಂದಿತ್ತೆ. ಪೆಜಕ್ಕಾಯಿ ಅದ. ಇತ್ತೆ ಗುಜ್ಜೆ ಆಪುಜಿ. ಪೆಜಕ್ಕಾಯಿ, ಕುಂಟಲ್ದ ಕಾಯಿ, ಬೊಕ ಎಂಚಿನ? ನೇರೊಲ್ ನೇರೊಲ್. ನೇರೊಳ್ದ ಪರ್ಂದ್, ಅಂಪೆದ ಕಾಯಿ ಒಂಜಿ ರೋಡ್ ಸೈಡ್ ತಿಕ್ಕುನದ. ಅಂಪೆದ. ಅಂದಿ ಅಂಪೆ ಕಾಯಿ. ಆ? ಅಂಪೆ. ಬೊಕ ಏನು ಮನ್ಪು? ಅವೇನು ಇಜ್ಜಿನಿ ಟಿಟ್ಟಿ ತೆತ್ತಿ ಇಜ್ಜೇನಿ, ಆ ತೆತ್ತಿ ಇಜ್ಜೇನಿ. ಸರೋಜಕ್ಕ ಎಂಕ್ ಇಜ್ಜ ಸತೀಶನ್ನ ಪನೊಂದುಲ್ಲೆರ್. ಗುಜ್ಜದ ಗಟ್ಟಿ. ಗುಜ್ಜೆದ ಗಟ್ಟಿಗೆ ಸರೋಜಕ್ಕ ಇಜ್ಜಕ್ಕ ಏನಂದುಲ್ಲೆರ್ ಸತೀಶನ್ನ. ಐಡಿ ಇಡ್ತೀರ ಹದಿನೆಂಟ. ಆರ್ ಓಲಿತ್ತರ ಗೊತ್ತುಜ್ಜಿ, ಎಂಕ್ ಇಜ್ಜ ಸತೀಶನ್ನ ಕೇನೊಂದುಲ್ಲೆರ್. ಸರೋಜಕ್ಕ ಲೈಕ್ ಕೊರ್ಲಿ. ವನಸಾಂಡೆ ಸರೋಜಕ್ಕ ದೂರ ಪೋದಿತ್ತಾರೆ ಬಾರಿ ಅಪರೂಪ. ಆಲ್ಟಕ್ಕೆ ಏನೊಡ್ಚಿ ಮಾರ್ರೆ. ಹ್ಮ್. ಆರ್ ಬೊಕ್ಕ ಅನ್ಪೆ ನಿಕ್ಲೆ ನಮಸ್ತೆ ಪುನ್ನಮಗರ ಬರ್ಪುನು. ಓಲು ಕೋಡಿ ಇತ್ತು ಜನಗಳು ಕೋಡಿ ಇತ್ತ ಮರಳ್ನಿತ್ತ ಮರಳ್ನಿತ್ತ. ಅಂಡ್ ಅವು ಅರೆ ಗೊತ್ತುಜತ. ಅರೆಗ್ ಲೈವ್ ದ ಬರ್ಪುಜಾ ನಾವು ಏಪ ಏಪ ಲೈವ್. ಅರೆ ಗೊತ್ತಾಪುಜ ಪೂರ ಅರೆ ಕೆಪ್ಪು ಮುಪ್ಪಾಪು. ಸತೀಶನ್ ಪನೊಂದುಲ್ಲೆರ್ ಈರ್ ವರ್ಷ ಕೊರ ಬಲ್ಲೆ ಬೊಕ್ಕ ಎಂಕ್ ಇಜ್ಜಿ ಪನೊಂದುಲ್ಲೆರ್. ಓ ಅವು ಅಂದ್ ಸತೀಶಣ್ಣ ಇರ್ ಪನ್ನೆಲ್ಲ ಕರೆಕ್ಟ್. ಆರ್ ವರ್ಷ ಕೊರ ಬರ್ಪುನತೆ ಬೊಕ್ಕ ಎಂಕ್ ಇಜ್ಜ ಕೇನ್ನತೆ ಏರ್ ಕೊರುವೆ ಏ ಏರ್ಲ ಕೊರ್ಪುಜೆರ್. ಅಯ್ಯೋ ದೇವ್ರೆ, ಎಡ್ಡೆ ಪಂಡಾರ್ ಸತೀಶ್ ಅಣ್ಣ ಇರು ಈರು ವರ್ಷ ಕೊರ ಬಲ್ಲೆ ಬೊಕ್ಕ ಎಂಕ್ ಇಜ್ಜ ಕೇನ್ಲೆ. ಮುಗಿದಿಪ್ಪನಪ್ಪ. ಅಂದ ಅಂದ ಅವು ಅಂದ್ ಕರೆಕ್ಟ್. ಆರ್ ತುಲೆ ಇಜ್ಜೇರ್ ಇತ್ತೆ ಆತ ಕೇಂಡೇರು ಓಕೆ ಇಜ್ಜೇರ್ ಉಲ್ಲೇರಾ. ಯಾನ್ ಬಿಸಿ ಪೂಜೆ ಆತೆ ಅಂಚ ಅಂದೆ. ಓಕೆ ಓಕೆ ಯಾರು ಬಿಸಿಗೆ. ಆತ ಹರ್ನ ರೂತ ಮುಗ್ಗಿನಿಗೆನಾ ಆರ್ ಕೋರಿ ಪೂರ ತಿಂತಿಜ್ಜೋಣ ನಿಂತಿರತ್ತ ಕೋರಿ ಮೀನು. ಅವೇತ್ ಎಲ್ಲ ಮುಟ್ಟ ಉಂಡು ಪಂಡಿರತ್ತ. ಹ್ಮ್. ಆರ್ ಬಿಸಿಗೆ ಸತೀಶ್ ಅಣ್ಣ ಪೂಜೆ ಆತೆ ಅಂಚ ಬಿಸಿಗೆ. ಲೈಕ್ ಕೊರ್ಜರ ಒಂಜಿ ಲೈಕ್ ಕೊರ್ರ ಸರೋಜಕ್ಕವಿ. ಆರ್ ಲೈಕ್ ಕೊಡ್ತುಜೆರ್ ಅರ್ ಕೆಪ್ಪು ಮುಪ್ಪಾತ್. ಹಾ ಕೊರಿಯರ್ ಇತ್ತ ಕೊರಿಯರ್. ಹಾ ಕೊರಿಯರೇ, okay okay thank you. ಅಂಚ ಕೊರ್ಪೆರ ಎಡ್ಡೆ ಅಕ್ಕತಾರು ಒರೊರ ಮಾತ್ರ ಅರ್ ಕೆಪ್ಪು ಮುಪ್ಪಾಪುನು ಲೈಕ್ ಕೊರಿಯ. Okay okay thank you like ಕೊರ್ನೇಕ್. ID ಇಪ್ಪುನು. ಅಂಚ ಪೂರ ಕತೆ. ಸರೋಜಕ್ಕನ ವನಸಾಂಡೆ ದಾದ ಇನಿ ಸ್ಪೆಷಲ್? ಒಂಜಿ ಪರಂದು ಗುಜ್ಜೆ ಇತ್ತುಂಡುಗೆ ನನ ಲೇಟ್ ಉಂಡುಗೆ ಪರಂದಾರೆ. ಕೊರ್ಕ ಇರೆಗ್ ಒಂಜಿ ಇಜ್ಜಿ ಪನೋಲಿಯ, ಇರೆಗ್ ಒಂಜಿ ಇಜ್ಜಿ ಪನೋಲಿಯ ಪನೊಂದುಲ್ಲೆರ್. ಏರೆಗ್ ಸತೀಶ್ ಅಣ್ಣ? ಸರೋಜಕ್ಕ. ಸರೋಜಕ್ಕಗ. ಎಂಕ್ಲೆ ಗುಜ್ಜೆ ಉಂಡು ಪರಂದರ ಆತಿದ್ದೆ ಕಿನ್ನಿ ಕಿನ್ನಿ ಗುಜ್ಜೆ. ಎಂಗ್ಲ ಪೂರ ಗುಜ್ಜೆ ಪರಂದದು ಮುಗ್ಗಿಯೊಂದು ಬತ್ತುಂಡು ಮಾರ್ರೆ, ಈರ್ನ ಇತ್ತೆ ಪರಂದೊಂದುಂಡ? ಎಂಚಿ? ಗುಜ್ಜೆಯಾ ಪ್ರಾರ್ಥ ಪೂರ ಬೇತೆನೆ ಮಲ್ಪುನ ಅತ್ತೆ ಸತೀಶ್ ಅಣ್ಣ. ಇರ್ನ ಮಂಡಿ ಇರ್ನ ಪರಂದರ ಸುರ ಗುಜ್ಜು ಮಲ್ಲನೆ ಆತುಜಿ ಪರಂದರ ಬೋತಿರಾರು. ಸರೋಜಕ್ಕಗ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಇಂಚಿ ಪೂರ ಗುಜ್ಜೆ ಪರಂದದು ಮುಗ್ಗಿಯೊಂದು ಬತ್ತುಂಡು, ಅಕ್ಲ್ನ ನನಲ ಪರಂದುಜಿಗೆ ವಾ ನಮೂನೆದ ಗುಜ್ಜೆ ಮಾರ್ರೆ. ಪ್ರಾಯ ಆಂಡತೆ ಅಂದ್ ಸತೀಶ್ ಅಣ್ಣ, ಪ್ರಾಯ ಆಂಡತೆ ಪರಂದದು ಮುಗ್ಗಿಯೊಂದು ಬತ್ತುಂಡು. ಇತ್ತೆ ಪ್ರಾಯ ಆ? ತೀರ್ಲ ನಿಮ್ ಪನ್ಪರೆ ಜ್ಞಾಪಕ ನಡಿಯ. ಆಪುನ ನೇನ. ದಾಲ. ಅವೇ ಪ್ರಾಯ ಆಂಡತ್ತ ಪರಂದುಂಡು ಅತ್ತೆ ಸತೀಶ್ ಅಣ್ಣ, ಪ್ರಾಯನ ಪರಂದುಂಡು ಅತ್ತೆ, ಬೊಕ್ಕ ದಾದ ಏಕ್ ಆತ್ ತೆಲ್ಪೊಡ? ಅತ್ತೆ ಈರ್ ಪನ್ನ ಎಂಕ್ ತೆಲ್ಕೆ ಎತ್ತುದು. ಆಯ್ತು, ತೆಲ್ಪುನು ಎಂಕುಲು ಪೂರ ಡಬಲ್ ಮೀನಿಂಗ್ಸ್ ಮಲ್ಪುನು. ಡಬ್ಬಲ್ ಮೀನಿಂಗ್ ಅತ್ತೆ. ಬೊಕ್ಕ ತೆಲ್ಪುನು ಅತ್ತೆ ಸತೀಶ್ ಅಣ್ಣ, ದಾಲ ಪಂಡ ತೆಲ್ಪುನು ಮಾರ್ರೆ. ಈರ್ ಪನ್ನೆ. ಇನಿ ಚಪಾತಿ ಎಂಕ್ ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದೆ ಚಪಾತಿಗೆ. ಡಯಟ್ ಇಡುಲ್ಲೆರ ಅಂದಾರು. ದಾಲ ಪಂಡ ಸತೀಶ್ ಅಣ್ಣ ತೆಲ್ಪುನಿ ಮಾರ್ಲೆರ್ ಲೆಕ್ಕ. ಜಾತಿ ಮಾರ್ಲೆರ್ಲ ಕತ್ತಿ ಈರ್ ಪನ್ನೆ ತೆಲ್ಕೆ ಬರಂದೆ ಬೊಕ. ಪನ್ಪುನ್ ದಾದ ಗೊತ್ತುಂಡಾ, ಒಂಜಿ ಕಾಮಿಡಿ ಪಾತೆರ್ನು ಈ ಅವೇನೆ ದಾಲ ಮಂಡೆಗೆ ಎತ್ತೊನಡ. ಯಾನ್ ಮಂಡೆ. ಪಾತೆರ್ನು. ಸರೋಜಕ್ಕ ಒಡೆಗ್ ಪೋಯಾರ? ನನ ಬರ್ಪಿ ವರ್ಷ ಬತ್ತದ ಎಂಕ್ ಇಜ್ಜ ಕೇನ್ ಕೇನುವೆರ್ ಅಂದಿಯೇ ಸತೀಶ್ ಅಣ್ಣ. ಸರೋಜಕ್ಕ ಒಡೆಗ್ ಪೋಯೆರ್? ನನ ಬರ್ಪಿ ವರ್ಷ ಬತ್ತದ ಎಂಕ್ ಇಜ್ಜ ಕೇನುವೆರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆರ್ ಬಿಸಿಗೆ ಬಿಸಿ ಬಿಸಿ ಪೂಜೆ ಅತ್ತೆ ಅಂಚ ಆಶ್ಲೇಷ ಪೂಜೆ ಉಂಡು ಪಂತೆರತ್ತ ಮುರಾಣಿ ಕುಟುಂಬದ ನಾಗನಲ್ಪ, ಅಂಚ ಬಿಸಿ ಉಲ್ಲೆರ್ ಆರ್. ಕುಕ್ಕುಂಡು ಬೋಡೆ ಸರೋಜಕ್ಕ ಪನೊಂದುಲ್ಲೆರ್. ಆರ್ ಇಜ್ಜೆರಿಯೇ ಸತೀಶಣ್ಣ, ಸರೋಜಕ್ಕ ಓಲ್ಲೆರ್? ಇಪ್ಪೊಡು ತೋಜು ಒಂಜಿ ಉಂಡತ್ತ ಆರೇನ. ಆ ಉಲ್ಲೆರ್ ಅಂದ್, ಅಲ್ಪ ತೋಜಿಲೆಕ ಆಪುಂಡು, ಏರೊಂದು ಗೊತ್ತಾಪುಜಿ ಅವು. ಆರ್ ಕುಕ್ಕು ಪೆಜ್ಜರ ಪೋಯೆರ ದಾದ ಅಂದ್ ಗೊತ್ತುಜ್ಜಿ. ಮೂಜಿ ಜನ ಉಲ್ಲೆರ್ ಅಲ್ಪ. ಸತೀಶ್ ಅಣ್ಣ, ಸತೀಶ್ ಅಣ್ಣ ಓ ಪನ್ಪೆರ ಉಲ್ಲೆರ್ ಅಲ್ಪನೆ. ದಾದ ನೆರ್ಪುನಂದು ಎನ್ನೊಂದು ಉಲ್ಲೆರ್ ಅಂದಿಯೇ, ದಾದ ನೆರ್ಪುನಂದು ಎನ್ನೊಂದು ಉಲ್ಲೆರ್ ಅಂದ್ ಅತೆ ಸತೀಶ್ ಅಣ್ಣ. ಉಲ್ಲೆರ್ ಅಲ್ಲ ಉಲ್ಲೆರ್, ಕೋಪಡ್ ಉಲ್ಲೆರ್ ಆರ್. ದಾದ ನೆರ್ಪುನಂದೆ ಗೊತ್ತಾಪುಜಿ ಅರೆಗ್. ಅಲ್ಪನೆ ಉಲ್ಲೆರ್ ತೂಲೆ. ಪಾಪಿಜ್ಜಿ ಪೋಪುನಂಡ ಪಂದು ಹೋಪೆರ್, ಗುಡ್ ನೈಟ್ ಪಂದು ಹೋಪೆರ್ ಇಂಚಿನ. ಪೋತುಜೆರ್ ಆರ್, ಉಲ್ಲೆರ್ ಅಲ್ಪ. ಸತೀಶ್ ಅಣ್ಣ ಒಂಜಿ ಬಿರಿಯಾನಿ ಕೊರೊಡಿತ್ತೆ, ಏಪ ಕೊರ್ಪುನ ಗೊತ್ತಾಪುಜಿ. ಬಿರಿಯಾನಿ. ಅರ್ ತೂರ್ತಿಗೆ ಜರ್ನೆ ಪೋಯರೆ ಬಿರಿಯಾನಿ ಕೊರ್ಪು ನೀರು. ಅವೇ ಪನ್ಪೆ ಬಿರಿಯಾನಿಡ ಪಂಡ್ರಿ ಪನ್ಪೆ ಸತೀಶ್ ಅಣ್ಣ ಇಲ್ಲ ಪೋಂದು ಪೋಪುಂಡವು ಅಪುರ ನಿಕ್ಕ್ ಗೊತ್ತಾಪುಜಿ. ಇತ್ತೆ ಬಿರಿಯಾನಿ ಇಪ್ಪುಂಡತ್ತ? ಬಿರಿಯಾನಿ ಪನ್ಪುನು ಎಡ್ರಸ್ ಇಂಚ ಇಂಚ ಎಲ್ಲ ಪೋಂದ ಪೋಪುಂಡು. ಕೊರಿಯರ್. ಆ? ಕೊರಿಯರ್ ಮಲ್ಪರಾ? ಕೋರಿಯರ್ ಪೂರ ದಾಲೇಜ್, ಕೋರಿಯರ್ ಪೂರ ದುಂಬಾಂಡ್. ಇತ್ತೆ ದಾಲೇಜ್. ಇತ್ತೆ ಬಿರಿಯಾನಿ ಡನಿ ಪೋದು ಪಂಡಾಂಡ್, ಬಿರಿಯಾನಿ ಲೊಕೇಶನ್ ಕೊರ್ನಾಂಡ್. ಗೊತ್ತಾಂಡ್ ಎಂಕ್ಲ. ಸೀದಾ ಪೋಪುಂಡು ಬಿರಿಯಾನಿ ಅಡೆಗೆ. ಆ ರೋಡ್ ಸೈಡ್ ಇಲ್ಲಿ. ಸತೀಶನ ಇಲ್ಲಾಗೆ ಓಪುಂಡು ಬಿರಿಯಾನಿ ಬುಕ್ಕಾರ್ ತಿಂಡಿಯರ್ಡ ಅಂಡ್. ನಮ್ಮನೆ. ಬಲೆ ಸರೋಜಕ್ಕ, ಕೋಪ ಬೇಜಾರ್ ಪೂರ ಬರಿಟು ದೀದು ಬಲೆ ಪಾತೆರ್ಗ ಖುಷಿಟು ಪನೊಂದುಲ್ಲೆರ್. ಆರಿಜ್ಜೆರ್ ಸತೀಶಣ್ಣ. ಆರ್ ಪೋದಾಂಡಿ, ಆರ್ ತುಲೆ ಓಲ್ಲ ತೋಜಿಜೆರ್. ಒಂಜಿ ಇರೇನು ಬುಡ್ದು ಒಂಜಿ ರಡ್ಡ್ ಜನ ಉಲ್ಲೆರ್ ಮಾರ್ರೆ, ಏರುಂದು ಗೊತ್ತಾಪುಜಿ. ಅವೇರ ಬೇತೆ ನಂದು ಅಗುಲುಲ ಬೇತೆ ಬಿನ್ನೆರ್ ಬೈದಿನಗುಲು ಅಂದ್. ಬೇತೆ ಇಲ್ಲಡೆ, ನಮನಿಲ್ಲ ಬೈದಿನಗುಲು ಅತ್ತ್. ನಮ್ಮೆಲ್ಲಡೆ ಬೈದಿನಕ್ಲು ಪಾತೆರ. ನಮ್ಮ ಇಲ್ಲಡೆ ಬೈದಿನಂಡ ಪಾತೆರ್ದು ಬೇತೆ. ಬ್ರದರ್, ಇನಿ ನಿಕ್ಕ್ ಬಿರಿಯಾನಿ ಯಾಕೆ ನಂದುಲ್ಲೆರ್. ಇಜ್ಜಿ ವಸಂತಣ್ಣ, ಬಿರಿಯಾನಿ ಇಜ್ಜಿ. ಅವು ಸತೀಶ್ ಅಣ್ಣಗ್. ಅರೆ ಬಿರಿಯಾನಿ ಪಂಡಾಂಡ್ ಮಾರ್ರೆ ಸತೀಶ್ ಅಣ್ಣಗ್. ಎಂಕ್ ಬಿರಿಯಾನಿ ಇಜ್ಜಿ. ಬಿರಿಯಾನಿ ಬಿರಿಯಾನಿ ಪನಡೆ ಆಸೆ ಆಪುಂಡು, ನಿದ್ರೆ ಬರ್ಪುಜಿ ಬೊಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಕನ್ನಟ್ಲ ಬಿರಿಯಾನಿ. ರೇಂಜ್ ಬಿರಿಯಾನಿದವ ಮಾರ್ಲು ಮಾರ್ರೆ ಅಂದ್ ಗೊತ್ತಾಪುಜಿ ಮಾರ್ರೆ. ವಸಂತಣ್ಣ, ಒಂಜಿ ಲೈಕ್ ಕೊರ್ಲೆ ಅವೆ. ರೇಂಜ್ ಬಿರಿಯಾನಿ ದೆತ್ತು ಕೊರೋಡೆ ಇತ್ತೆ ಎಂಚ ಆಂಡಲ. ಬಿರಿಯಾನಿ ಬಿರಿಯಾನಿ ಪಂಡ ಆಸೆ ಆಪುಂಡು ಗೆರೆಗ್, ನಿದ್ರೆ ಆರ್ಪುಜಿಗೆ ರಾತ್ರೆ. ಆ ಸರೋಜಕ್ಕ ಉಲ್ಲೆರ? ನನ್ನ ಪ್ರಾಯ ಆಂಡ್, ನನ್ನ ಏಪ ಸೈಪುನಿ ಗೊತ್ತುಜಿ ಬರೊಂದುಲ್ಲೆರ್. ದಾದೆ ಸರೋಜಕ್ಕ, ಆತ್ ಪೂರ ಸೈಪುನಡೆ ಮುಟ್ಟ ಆಂಡ? ಆ ಇತ್ತೆ ಗ್ಯಾಸ್ ಪಿರಿಯಾಂಡ್ ಅತ್ತೆ ಪನೊಂದುಲ್ಲೆರ್ ವಸಂತಣ್ಣೆ. ಅಂದಿಯೆ, ಗ್ಯಾಸ್ ಪಿರಿಯಾಂಡ್, ನನ ಬಿರಿಯಾನಿ ದಿಕ್ಕೆಲ್ಡೆ ಮಲ್ಪಡತ್ತೆ. ಸರೋಜಕ್ಕ ದಾಯ ಅಂಚ ಪಂಡೇರು? ನನ್ನ ಪ್ರಾಯ ಆಂಡತ್ತೆ, ಏಪ ಸೈಪುನು ಗೊತ್ತುಜ್ಜಿ ಇಂದು. ದಾದ ಮಲ್ಪುನು, ಒರಿಯಾಗ್ ಒರಿಯಾಗ್ ಒಂಜಿ ಒಂಜಿ ಆಸೆ. ಕರೆಕ್ಟ್. ಒಂದು ಸತೀಶನ, ಒರಿಯಾಗ್ ಒರಿಯಾಗ್ ಒಂಜಿ ಒಂಜಿ ಆಸೆ ಅತ್ತೆ. ಇರೆಗ್ ಒಂಜಿ ಬಿರಿಯಾನಿದ ಆಸೆ, ದಾದ ಮಲ್ಪುನು? ಆಸೆ ಅಂಚನೆ ಒರಿ ಅದೇ ಒಂಜಿ ಆಸೆ ಇಪ್ಪುಂಡು. ಎಂಕ್ ಕೋರಿದ ಆಸೆ ಇಜ್ಜಿ. ಅರೆ ಒಂಜಿ ಬಿರಿಯಾನಿ ಇತ್ತೆ ಎಂಚ ಕೊರೊಡಿತ್ತಿನ, ಎಂಚ ಕೊರ್ಪುನಂದೇ ಗೊತ್ತಾಪುಜಿ. ಎಂಚ ಕೊರ್ಪುನು? ಅತ್ನ ಇಲ್ಲಗೆ ಬೋಲಿ. ಇಲ್ಲಾಗ ಬರ್ಪುನು ಬೊರ್ಚು ಅಂತೀರ ಆರ್. ಬೊಕ ಎಂಚಿನ ಮಲ್ಪುನು? ಬಿರಿಯಾನಿ ಕೊನಪೆನ್ನಗ ಆವು ಪನ್ವೇರ ಆರು ಬಲೆ ಎಂದು. ಲೈಕ್ ಬತ್ತಂಡ ಬ್ರದರ್, ದಾದವು? ಲೈಕ್ ಬತ್ತುಂಡ? ಹಾ, ಲೈಕ್ ಲೈಕ್ ಬತ್ತನ್ ಬತ್ತನ್ ಬತ್ತನ ವಸಂತನ್ನ ಲೈಕ್ ಅವೇ. Thank you like ಕೊರ್ನೇಕ್. ಅಂಚ ಪೂರ ಪನರೆಗ್ ಬಲ್ಲಿ ಸರೋಜಕ್ಕ, ಪೂರ ಜನಲ ಪೋಪುನಗ್ಲೇ ಪನೊಂದುಲ್ಲೆರ್. ಕರೆಕ್ಟ್ ಅಂದ, ಕರೆಕ್ಟ್. ಅಂದ್ಯ ಸತೀಶನ, ಸರೋಜಕ್ಕ ದಾಯ ಅಂಚ ಪಂಡೆರ ಗೊತ್ತುಜ್ಜಿ. ಮಾತೆರ್ಲ ಪೋಪುನಗ್ಲತ್ತೆ, ಏರ್ಲ ಕುಲ್ಲುನಗ್ಲು ಇಜ್ಜೆರತ್ತೆ. ದಾಯ ಅಂಚ ಪಂಡೆರ? ಪರ್ಮನೆಂಟ್. ಆರ್ ದಾದನ ಮಂಡೆ ಹೆಚ್ಚಡುಲ್ಲೆರ ತೋಜುಂಡು. ನಮಕ್ ನೆಟ್ ತಿಕ್ಕುಜಿ ಅತ್ತ ಪನೊಂದುಲ್ಲೆರ್ ಶಾಂತನ್ನೆ. ಅಂದ್ಯ, ನಮಕ್ ನೆಟ್ ತಿಕ್ಕುಜಿ, ದಾದ ಮಲ್ಪುನು ಪನ್ಲೆ? ನೆಟ್ ತಿಕ್ಕುಜಿ, ನೆಟ್ ಲೆಜ್ಜ it ಲೆಜ್ಜಿ. ಸರೋಜಕ್ಕ ಬಾರಿ ಟೆನ್ಷನ್ ಉಲ್ಲೆರಪ್ಪ ಇತ್ತೆ, ದಾದನ? ಅಂಚ ದಾಯಿ ಬಂಡೇರು? ದಾಯ ಪಂಡೇರ? ದಾದನ? ಐಕೆ ಬನ್ನಿ, ಬೇಜಾರು ಕೋಪ ಬುಡ್ದು ಬಲೆ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಒಂದು ಕರೆಕ್ಟ್. ಅಂದ್. ಲೈಫ್ ಇಂದಕ ಸಹಜ, ಕೆಲವೊಂದು ಟೆನ್ಷನ್, ಬೇಜಾರು ಇಪ್ಪುನ ಪನ ಪೂಜಿ. ಐಕೆ ಪಂತುಜೆರ್. ಹ್ಮ್ ಹ್ಮ್. ಎಂಕ್ ಬೇಗ ಗೊತ್ತಾಪುಂಡು ಏರ್ ಏಪ ಎಂಚ ಇಪ್ಪುವೆರ್ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೆ ಸತೀಶ್ ಅಣ್ಣ. ನಿಕ್ಲೆಂಚುಲ್ಲ? ಅರೆ ಬೇಗ ಗೊತ್ತಾಪುಂಡು ಏರ್ ಎಂಚ ಇಪ್ಪುವೆರ್ ಪಂಡುದು. ಅಂಚ ನಿಕ್ಲೆ ನಂಜಿ ಕೇನೊಡಿ, ಎಂಕ್ಲೆ ಎಂಚ ಉಲ್ಲ ಕೇನು. ಆರ್ ಬಲ್ಮೆ ಅನ್ಪೆರ ಅಂತ ತೋಜುಂಡು. ಬಲ್ಮೆ ಪನ್ಪೆರ ಅಂದ್. ಲೈಕ್ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಇನಿ ಗಟ್ಟಿ ತಿನ್ಪೇರು. ವಸಂತನೆ ಪನೊಂದುಲ್ಲೆರ್ ಸೈಪೆ ಪನ್ಪುನಕ್ಲೆಗ್ ಜಾಸ್ತಿ ಆಯಸ್ ಮಾರ್ರೆ ಪನೊಂದುಲ್ಲೆರ್. ಅವು ಅವೇರ್ ಸೈಪೆ ಪಂಡ ಸರೋಜಕ್ಕ ದೂರ ಪೋಯೆರ ಗೊತ್ತುಜ್ಜಿ. ತೆಲ್ತೊಂದುಲ್ಲೆರ್ ಅಂಚ ಪಂಡುದು. ಸೈಪೆ ಪನ್ಪುನಕ್ಲೆಗ್ ಜಾಸ್ತಿ ಆಯಸ್ಸು ಅತೆ ಸತೀಶಣ್ಣ. ಯಾನ್ ಕುಕ್ಕುದ ಮರತ ಅಡಿಟ್ ಉಲ್ಲೆ ಅತ ಅಂಚ ಪನೊಂದುಲ್ಲೆರ್. ಕುಕ್ಕುದ ಮರತ ಅಡಿಟೇ ಉಲ್ಲರತ ಇನಿಲ. ಕುಕ್ಕು ಮಂಡೆ ಊರಿ. ಬಾಬಾ ಉಂಡು ಬಾಬಾ. ಸತೀಶಣ್ಣ ಇರ್ನ ಬಾಬಾ ಒಲ್ಲೆ. ಆಯೆಲ ಕುಕ್ಕುದ ಮರತ ಅಡಿಟೇ ಉಲ್ಲೆನಾ. ಅವ್ವಂದು ವಸಂತಣ್ಣ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಅವ್ವಂದು ಪನೊಂದುಲ್ಲೆರ್. ಈರ್ ಬಾಬು ದಾನ್ವೆ ಕೇನೊಂದುಲ್ಲೆರ್ ವಸಂತಣ್ಣೆ. ಏರ್ ಬಾಬು ದಾನ್ವೆ ಅವು ಸತೀಶಣ್ಣ ಬಾಬಾಯೆ ವಸಂತಣ್ಣ. ಆರ್ ಒಂಜಿ ಬಾಬಾ ರಡ್ಡ್ ಜನ ಇತ್ತೆರ್ ಬಾಬಾನಕುಲು. ಐಟ್ ಒಂಜಿ ಬಾಬಾನ್ ಪಿಲಿಕೊನೊತ್ತುಂಡು ಇತ್ತೆ ಒಂಜಿ ಬಾಬಾ ಉಂಡು. ಸರೋಜಕ್ಕ ಪನೊಂದುಲ್ಲೆರ್ ಎಂಕ್ ನಿಕಲ್ನ ಕುಕ್ಕುಲ ಬೊರ್ಚಿ ಗುಜ್ಜೆಲ ಬೊರ್ಚಿ ಪನೊಂದುಲ್ಲೆರ್. ಸತೀಶಣ್ಣ ಅರೆಗ್ ಸರೋಜಕ್ಕ ಕುಕ್ಕುಲ ಬೊರ್ಚಿಗೆ ಗುಗ್ಗಲ ಬೊರ್ಚಿಗೆ. ಗುಜ್ಜೆ. ಗುಜ್ಜೆ. ಕುಕ್ಕುಲ ಬೊರ್ಚಿ ಗುಜ್ಜೆಲ ಬೊರ್ಚಿಂದು. ಸತೀಶಣ್ಣ ಕುಕ್ಕುಲ ಬೊರ್ಚಿಗೆ ಗುಜ್ಜೆಲ ಬೊರ್ಚಿಗೆ. ಬಾಬಾ ಜಾಲ್ಡ್ ಉಲ್ಲೆ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಜಾಲ್ಡ್ ಉಲ್ಲಾರಾ ಇರು ಕುಕ್ಕುದ ಮರತ ಅಡಿಟ್ ಉಲ್ಲಾರಾ? ಎನ್ನ ಮಗೆ ಪನೊಂದುಲ್ಲೆರ್ ಸತೀಶಣ್ಣೆ. ವಸಂತಣ್ಣೆ ಏರ್ನ ಮಾರ್ರೆ ಪನೊಂದುಲ್ಲೆರ್. ಸತೀಶಣ್ಣನ. ಸತೀಶಣ್ಣನ ವಸಂತಣ್ಣ. ಸುರೇಂದ್ರನ ಬಾಬು ದಾನ್ವೆ ಕೇನೊಂದುಲ್ಲೆರ್ ವಸಂತಣ್ಣೆ. ಆಯೆ ಜೆತ್ತೆ. ಸುರೇಂದ್ರನ ಬಾಬು ಜೆತ್ತೆ. ಎಂಕ್ ಬೋದುಜ ಅವು ಕಮೆಂಟ್ ಪನೊಂದುಲ್ಲೆರ್ ಅಂದೆ. ಸತೀಶಣ್ಣ ಆರ್ನ ಕಮೆಂಟ್ ಬೈದುಜಾ? Okay okay. Ramesh Brother ಬತ್ತೆರ್ ಪಡುಬಿದ್ರಿ. ಪಡುಬಿದ್ರಿ ಅಣ್ಣೆ ಬತ್ತೆರ್. ಬಲೆ ಬಲೆ ಪಡುಬಿದ್ರಿ ಅಣ್ಣ ಎಂಚ ಉಲ್ಲಾರ್ ಒನಸ್ ಆಂಡ್ ದಾದ ಸ್ಪೆಷಲ್? ಪಡುಬಿದ್ರಿ ಅಣ್ಣ ಲೈಕ್ ಕೊರಿಯರೇ. ಕೊರ್ದು ಇಪ್ಪೊಡಾರ್ ಕೈನ್ ಮಲ್ದಿರೋದು. ಅಲ್ಲೇ ಯಾರೇನ ಕೋರಿ ಬತ್ತಿಂದ. ಯಾರನ ಕೋರಿ ಬತ್ತನ ಅರೆ ಬಿರಿಯಾನಿ ಪಂಡ ಮಸ್ತ್ ಇಷ್ಟ ಆತ. ಅಂಚ ಪೂರ ಕೋರಿದ ಬಿರಿಯಾನಿ ಮಲ್ಪಡ ಬೊರ್ಚಿ ಕೋರಿ. ಸತೀಶಣ್ಣ ಕೊರ್ದು ನೆಟ್ಟೆ. ಸತೀಶಣ್ಣ ಪಡುಬಿದ್ರಿ ಪೋಯ. ರಮೇಶಣ್ಣ ನಡೆ ಪೋಯ ಬೊಕ್ಕ ಪಡುಬಿದ್ರಿ ಬೀಚಿ ಪೋದು ವರ್ಕ. ಆರ್ ತಿಕ್ಕು ಬೇರೆ ತುಕ್ಕ ರಮೇಶಣ್ಣೆ. ಆವ ದಾದ ಪನ್ಪರ್ ಸತೀಶಣ್ಣ. ಪೋಯ. ಈರ್ ಬತ್ತರ್ಡ ಪೋಯಿ. ಸರೋಜಕ್ಕ ಎಂಕಲ್ನ ಮಿತ್ತ್ ದಾದಾಂಡಲ ಬೇಜಾರ್ ಪನ್ಲೆ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಸರೋಜಕ್ಕ ಇಜ್ಜೆರ್ ಅಂದ್ ಮಾರ್ರೆ. ದಾದನ ಬೇಜಾರ್ ಇಪ್ಪೊಡು ಅರೆಗ್. ನಮ್ಮನೆ ಮಿತ್ತ್ ಇಪ್ಪಂದ ದಂಡಲ. ನಮನ ಮಿತ್ತ್ ಇಪ್ಪಂದ್ ಸತೀಶಣ್ಣನ ಮಿತ್ತ್ ಇಪ್ಪೊಡು. ಅಂಚತ್ತಿಯೇ ಅಂಚತ್ವನ್ನಿ ನಮ್ಮ ಮಿತ್ತ್ ದಾಯೆ ಬೇಜಾರರೆಗ್. ಸತೀಶಣ್ಣ ಕುಕ್ಕುದ ಮರತ ಅಡಿಟ್ ಉಲ್ಲೆರತ್ತ ಅಂಚ. ಸರಿ ಮಲ್ಪರೆಗ್ ಆಪುಂಡ ತೂಕ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಅಂದಿ ಆರ್ ದಾದ ಅಂದ್ ಪನ್ಪುಜೆರತೆ ಸತೀಶಣ್ಣ. ಇಜ್ಜಿಂಡ ತೂತೊಲಿ ಸರಿ ಮಲ್ಪರೆ ಆಪುಂಡ ಅಂದ್. ಬೊಕ ಅರೆ ಒರ ಕೆಪ್ಪು ಮುಪ್ಪು ಆಪುಂಡತೆ ಅಂಚಾಲ ಆದ್ ಪನ್ನಿಪ್ಪೊಡು. ಪನಂದೆ ದಾದ ಸರಿ ಮಲ್ಪುನು ಪನೊಂದುಲ್ಲೆರ್ ಸತೀಶಣ್ಣೆ. ಅಂದಿಯೇ ಸತೀಶಣ್ಣ ಆರ್ ದಾದ ಅಂದ್ ಪನ್ಪುಜೆರತೆ ಬೊಕ ದಾದ ಸರಿ ಮಲ್ಪುನತೆ. ಪಂಡ ವಂಚನೆ ಇಪ್ಪಾಡು ಬೊಕ್ಕಡ ದಾಯಿ ಸರಿ ಮಲ್ಪುನ ಬೊಡ್ಚಿ ಇಪ್ಪಡು ಅಂಚನೆ ಇರು ಮನೀ ಪೊರ್ಚಿ ಅಂದ್. ಎಂಕ್ಲ ಒರ ಒರ ಮಸ್ತ್ ಬೇಜಾರ್ ಆಪುಂಡು ಅವು ಪೂರ ಲೈವ್ ಕೊನಪುಜಿ ಯಾನ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೇ ಸತೀಶ್ ಅಣ್ಣ ದಾದಾ ಅಲ್ಪನತೆ ಜೋಡಿಪ್ಪುನ ಪೂರ ಬೇಜಾರ್ ಅವು ಒಂದ್ ಪೂರ ಆಪುಂಡು ಎಂಕ್ಲೆಗ್ಲ ಆಪುಂಡು. ಎಂಕಲ ಅವು ಪೂರ ಲೈವ್ ಕೊನಪುಜ ದಾದಾ ಮಲ್ಪುನ ಪಲ್ಲೆಗೆ. ಒರಿಯರ್ದ್ ಒರಿಯಾಗ ಒಂಜೊಂಜಿ ಸಮಸ್ಯೆ ಇಪ್ಪುಂಡೆ. ಒಂದು ದುಡ್ಡಿತ್ತಿನಾಗಲ ಸಮಸ್ಯೆ ಇಪ್ಪುನು ಇಪ್ಪುಂಡು, ದುಡ್ಡಿಜ್ಜಿನಾಗಲ ಸಮಸ್ಯೆ ಇಪ್ಪುನು ಇಪ್ಪುಂಡು. ದುಡ್ಡಿತ್ತಿನ ಸಮಸ್ಯೆ, ದುಡ್ಡಿಜ್ಜಿನ ಸಮಸ್ಯೆ. ಸತೀಶ್ ಅಣ್ಣ ದುಡ್ಡು ಬೋಡಾಯಿನ ಆತುಂಡು ಎಂಕಲದಲ್ಲ ಇಜ್ಜಿ. ಪಾಪ ಇದಾದಿ. ದಾದಾ ಮಲ್ಪುನ ಐಕ್. ಒರಿಯರೇನ ನಸೀಬು, ಪುಟ್ಟುನ ಗಳಿಗೆ ನಸೀಬು ಪೂರಲು ಇಪ್ಪುಂಡು ಪನರೆ. ಎನ್ನಡ ಒರ 10-20 ರೂಪಾಯಿ ಇಪ್ಪುಂಡು, ಒರ ದಾಲ ಇಪ್ಪುಜಿ. ಲೈವ್ಗ್ ಬರ್ನಾಗ ಖುಷಿ ಇಪ್ಪುನು ಬೊಕ್ಕ ಅವ್ವೇ ಬೇಜಾರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಒಂದು ಸತೀಶ್ ಅಣ್ಣ ದಾದಾ ಮಲ್ಪುನ ಪನ್ಲೆ. ದಾಲ ಮಲ್ಪರ ಆಪುಜಿ. ಕಾಸ್ ಪೂರ ಗುಡ್ಡೆಡು ದೀತೆ ಪನೊಂದುಲ್ಲೆರ್. ಸ್ವಲ್ಪ ದೀತೆರ್ ಗುಡ್ಡೆಡು ಯಾನೊರ ಬರ್ಪೆ ಸತೀಶ್ ಅಣ್ಣ ಎಂಕ್ ಒಂತೆ ಅವು ನಮ ಪಾಲ್ ಮಲ್ಪುಗ ಅವೇನ್ ಆಂದಾ. ಗುಡ್ಡೆನ್ ಕರ್ತದ. ಮತ್ತೆ ಗುಡ್ಡೆಡು ದೀತೆರತ್ತ ಕಾಸ್ ಅಂತೆ ಪಾಲ್ ಮಲ್ಪುಗ ಅಂದ್. ಸತ್ಯೇ ಇತ್ತೆ ಏನು ಗೊತ್ತುಂಡ, ಕಾಸ್ ಗಮ್ಮತ್ ಇತ್ತುಂಡಲ ಅಕ್ಲೆನ ಟೆನ್ಷನ್ ಇಪ್ಪುಂಡು. ಅವು ಕೆಲವೊಂದು ಸತಿ ತೋಜಾವುಜೆರ್, ಕೆಲವೊಂದು ಸತಿ ಅಕ್ಲೆನ ಅಕ್ಲೆನ ಉಲಾಯಿಡ್ ಇಪ್ಪುಂಡತೆ. ಇತ್ತೆ ಎಂಕಲ ಕಾಸ್ ಗಮ್ಮತ್ ಉಂಡು. ಮಂಡೀರ್ನ. ತೂವರೆಗ್ ಬಾಬಾ ಉಲ್ಲೆ ಬಲೆ ಓಯ್ ಬಾಬಾನ್ ಬುಡೊಡ್ಚಿ ಮಾರ್ರೆ ಯಾನ್ ಬರ್ನಾಗ. ಅಕ್ಲೆನ್ ತಿಂದುದೀವು. ಬಾಬಾನ ಒಂಜಿ ಕಟ್ಟು ಪಾಡ್ಲೆ ಯಾನ್ ಬರ್ನಾಗ, ಯಾನ್ ಈಡ ಪನ್ಪೆ ಬರ್ನಾಗ ಬಾಬಾನ್ ಕಟ್ಟು ಪಾಡ್ರ ಅವೇ. ಬಾಬಾನ ಒಂಜಿ ಬುಡೊಡ್ಚಿ. ಪ್ಲೇಸ್ ಪೂರ ಲಾಯ್ಕ್ ಉಂಡ, ನಾಯಿ ಪೂರ ಮೀ ಪ್ಲೇಸ್ ಕಡಪುದೇರತ. ನಾಯಿ ಮಾತ್ರ ಮೀಪುನ, ಸತೀಶನ ಮೀಪುಜೆರ್. ವೀಡಿಯೋ ಮಲ್ತ್ ಕಡಪುನೆ ಬನ್ನಿ ಯಾನ್. ಅಂಚನ. ಕೆರೆ ಟೈಪ್ ಉಂಡತಿ. ಕೆರೆ ಎತ್ತಾವ ಅಲ್ಪ ಸುದೆ. ಸುದೆ ನಾವು. ಸುದೆ. ಕೆರೆ ತಕ್ಕ ತೋಜುನ ತೂಕ. ಅವು ತೋಜುಂಡು ನಿಕ್ಕಂಚ. ಮುರಾನಿ ಅಣ್ಣಗ್ ಬಾಯಿ ಪಾಡುದೆ ಅಂದೆ ಅವು ಎಂಕಲ ಪೋಜಾ ಪೋಡಿಗೆ ಆಪುಂಡು ಮಾರ್ರೆ ಪೋರ. ಐಕೆ ಯಾನ್ ಅಲ್ಪ ಬರ್ಪುಜಿ. ಇಜ್ಜಿಂಡ ನೈಟೆ ಪೂರ ಪೋವೊಂದಿಪ್ಪೆ ನಿಕ್ಲ್ ಇಲ್ಲದೈಟೆ. ಅಂಚ ಇತ್ತೆ ಯಾನ್ ಬರ್ಪುನೆ ಇಜ್ಜಿ ಅಟೆ, ಯಾನ್ ಇತ್ತೆ ಬೇತೆ ನೆಟೆ ಪೋಪುನು. ಮುಲ್ಪನೆ ಮುಟ್ಟಡ್ ಸಾದಿಡ್. ಬೇಜಾರ್ ಇಜ್ಜಪ್ಪ ಕುಶಾಲ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಆರ್ ಹೈಟ್ ಇತ್ತೆರ್ ಓಲಿತ್ತೆರ್ ಸರೋಜಕ್ಕ. ಇತ್ತೆ ಪನೊಂದುಲ್ಲೆರ್ ಬೇಜಾರ್ ಇಜ್ಜಪ್ಪ ಕುಶಾಲ್ ಪನೊಂದುಲ್ಲೆರ್. ಸತೀಶಣ್ಣ ಯಾನ್ ಮುರಾನಿ ಈರ್ ನಿಲದಲ್ಪ ಬರ್ನಾಗ ಅವು ನಾಯಿ ಬತ್ತುಂಡು ಈರ್ನ ಬಾಬಾ. ಬಾಯಿ ಬುಡೊಂದು ಬತ್ತುಂಡು ಎಂಕ್ ಪೋಡಿಗೆ ಇತ್ತೆ ಅಲ್ಪ ಬರ್ಪುನೆ ಇಜ್ಜಿ ಯಾನ್. ಇತ್ತೆ ನೆಟೆನೆ ಪೋಪುನು ಮುಲ್ಪನೆ. ಬೊಕ ಬಾಯಿ ಪಾಡುನ ಮಾರ್ರೆ ಎಂಕಲ ಪೋಡಿಗೆ ಆಂಡ್. ಯಾನ್ ಇರೆ ಲೆತ್ತೆ ಇರೆ ಗೊತ್ತಾಯ್ಜಾಂದ್ ಇರೆ ಕೇಂಡಿಜಾಂದ್ ಇರೆ ಉಲಾಯಿ ಇತ್ತಾರೆ ಇಪ್ಪೊಡು ದಾದನ ತಿನೊಂದು ಇತ್ತಾರೆ ಇರು. ಅಂಚ ಇರ್ನ ಬಾಬಾ ಬಾಯಿ ಪಾಡ್ರೆ ಬತ್ತುಂಡು ಇತ್ತೆ ಯಾನ್ ಮುಲ್ಪನೆ ಪೋಪುನು ಐಟೆ ಬರ್ಪುನೆ ಇಜ್ಜಿ. ಇತ್ತೆ ಪೋಡಿಗೆ ಆಪುನು ಅಲ್ಪ ಬರ್ರ. ಎಂಕ್ಲ ಅಣ್ಣಗ್ಲ ಚೂರು ಗಲಾಟೆ ಆಂಡ್ ಎಂಕ್ ನೆರಿಯೆ ನೆರಿಯೆ ಅಂದು ಆಯಾಗ್ ಬಾಯಿ ಪಾಡ್ನಿ. ಅಂದ ಅಣ್ಣ ಇಲ್ಲ ಬತ್ತಿತ್ತಾರ ಸತೀಶ್ ಅಣ್ಣ? ಅಣ್ಣೆ ಬತ್ತೇರ ಇಲ್ಲಗ್? ದಾಯೆ ಗಲಾಟೆ ಮಲ್ತಾರ್? ಅಣ್ಣೆ ಗಲಾಟೆ ಮಲ್ದ ನಿಪ್ಪುಡು ಅಣ್ಣೆ ನೆರಿಯೆ ಪನೊಂದುಲ್ಲೆರ್. ಬರ್ಪುನಕ್ಲು ಮಲ್ಪನೆ ಆಗ್ತದೆ. ಅಂದು ಇನಿ ಕೋಲಾಗು ಪೋತೆ ಪನೊಂದುಲ್ಲೆರ್ ಅಂದ ಅನ್ನೆ ಬೈದೆರ ಇಲ್ಲಾಗ್ ಇನಿ ಕೋಲ ಪೋತೆರಾ ಓ ಅಂಚ ಅನ್ನ ಕೊಂಚ ಬಿರಿಯಾನಿ ದೆತ್ತ್ ಕೊರ್ಲೆ ಈರ್ನ ಲೆಕ್ಕಡ್ ಬಿರಿಯಾನಿ ಗೆತ್ತು ಕೊರ್ಲೆ ಮರ್ರೆ ಪಾಪ. ಪಾಪ ಆರು ಬೇಲೆ ಒಪ್ಪೆರ್ ಮೇರೆ ಬೇಲೆ ಒಪ್ಪುಜೆರ್ ಮೇರೆ ಏನಕ್ಕೆ ಬಿರಿಯಾನಿ ದೆತ್ತ್ ಅರೆಗ್ ಆರು ಮೇರೆ ದೆತ್ತ್ ಕೊರೊಡು ಬಿರಿಯಾನಿ. ಅವು ಇಪ್ಪುಂಡು ಅತ್ತ ಗಂಗರ ಪರ್ದಾಗಲ್ನ ಅನ್ನೆ ಬರ್ನ ಗೀರ್ಲ ಪರೋಡಿ ಸರಿ ಆಪುಂಡು. ರಡ್ಡ್ ಜನಕ್ಕುಲ ಪಾತೆರ ಎಡ್ಡೆ ಆಪುಂಡು ಸತೀಶಣ್ಣ. ಗಂಗರ ಗಗ್ಗರ ಸತೀಶಣ್ಣ ಆರ್ ಬರ್ಪೇರತ್ತ ಅನ್ನೆ ಆರ್ ಪರ್ದು ಬರ್ಪೇರತ್ತ ಅಪ್ಪೆ ಗೀರ್ಲ ಪರೋಡಿ. ದಾಯೆ ಅಪ್ಪಗೆ ಎಡ್ಡೆ ಆಪುಂಡು. ಈರ್ ಎಡ್ಡೆ ಫೈಂಟೆ ಕೊರೊಡು ಬೊರ್ಚಂದ ಪೂರ ಎಂಚಿನ ಈತ. ಆಯೆ ಇನಿ ಮುಟ್ಟಲ ದಾಲ ಕೊನತ್ ಕೊರ್ತುಜೆ ಪನೊಂದುಲ್ಲೆರ್ ಸತೀಶಣ್ಣ. ಅಂದ್ ಬೊಕ ಮೇರ್ ದಾಯೆ ಕೊರೊಡು ಮೇರ್ ಪಾಪ ಬೇಲೆ ಒಪ್ಪುಜೆರ್ ಆರ್. ಯಾನ್ ಪರ್ಂಡ ಚೂರು ಡೇಂಜರ್ ಮಾರ್ರೆ ಪನೊಂದುಲ್ಲೆರ್ ಅಂದ್ ಹೌದನ್ನೆ ಈರ್ ಪರ್ಂಡ ಚೂರು ಡೇಂಜರಾ ಚೂರತ್ತೆ ಅಲ್ಲ ಜಾಸ್ತಿ ಇಜ್ಜತ್ತ ಚೂರುದೆ ಮಲ್ಲ ಇಜ್ಜಿ. ಆ? ಆ? ಇರ್ಲ ಡೇಂಜರ್ ಅತ್ತ ಪರ್ಂಡ ಮಲ್ಲ ಡೇಂಜರ್ ಇದು. ತೆಲ್ತೊಂದುಲ್ಲೆರ್ ಪಾಪ. ಇಜ್ಜಿ ಸತೀಶಣ್ಣ ಬೇಜಾರ್ ಮಲ್ಪೊರ್ಚಿ ಅವೆ ಗಮ್ಮತ್ ಪಾತೆರ್ನೆ ಅತ್ತೆ. ಪಕ್ಕಡೆ ಈರ್ದಾಲ ಬೇಜಾರ್ ಮಲ್ತೊನೊಡ್ಚಿ ದಾದ ಅಲ್ಪುನು ನಮ್ಮನ ಈತೆ ಹಣೆ ಬರಂದ್ ಎನ್ನೊಡಾತೆ ಬೊಕ ದಾದ. ಒಂಜೊಂಜಿ ಪಾತೆರ್ನ ಬೇಜಾರ್ ಆಪುಂಡು ಯಾನ್ ಕೆಲವು ಕಾಮಿಡಿ ಪಾತೆರಿ ಐಕ್. ಎಂಕ್ಲ ಕೆಲವು ಕೇನ್ನಗ ಬೇಜಾರ್ ಆಪುಂಡು ಐಕ್ ದಾದ ಕಾಮಿಡಿ ಪಾತೆರ್ನ ಕಾಮಿಡಿ ಪೋಪುಂಡತ್ತೆ. ಬೊಕ ಬೇಜಾರ್ ಎನ್ನುಂಡ ಬೇಜಾರೇ ಆಪುಂಡು ಅಂಚ ಈರ್ ಟೆನ್ಷನ್ ಮಲ್ತೊನೊಡ್ಚಿ ದಾಲ ಪಂಡೇಂದ್. ಬೇಜಾರ್ ಮಲ್ಪರೆಗ್ ಯಾನ್ ಏರ್ ಪನೊಂದುಲ್ಲೆರ್ ಬೇಜಾರ್ ಮಲ್ಪರೆಗ್ ಯಾನ್ ಏರ್ ಪನೊಂದುಲ್ಲೆರ್ ಬೇಜಾರ್ ಮಲ್ಪುಜರತ್ತೆ ಈರ್. ಬೇಜಾರ್ ಮಲ್ಪೆರೆಗ್ ಯಾನ್ ಏರ್ ಪಂಡೇರ್ ಆರ್. ಅಂಚತ್ತ ಗಮ್ಮತ್ತು ಟೆನ್ಷನ್ ಇಪ್ಪುಂಡು ಸಹಜ ಒಂಜಿ ಸರ್ತಿ ಟೆನ್ಷನ್ ಮಂತ್ರೆ ಬೊಕ ಮಂಡೆಲ ಸರಿ ಜನಕ್ ಆಪುಂಡು. ಜಾಲಿಡ್ ಪೋಂಡ ಟೆನ್ಷನ್ ಇತ್ತಲ್ಲ ಅಂಚ ಬರಿಕ್ ಪೋಪುನಂಚಿ. ಜಾಲಿಡ್ ಪೋಡಂಡ ಪತ್ತರೆಕ್ ಪಿದಾಡೋಡು 10 ಗಂಟೆಗ್. ಜಾಲಿಡ್ ಪೋಂಡ ಕೆಲವು ಸಮಯ ಉಂಡು. ಜಾಲಿಡ್ ಪೋರ ಆಪುಂಡು. ಅಂಚ ಪೂರ ಸಂಗತಿ ಸತೀಶಣ್ಣ ದಾದ ಅಲ್ಪುನು. ನಿಕಲ್ನ ಊರುಡು ಪೂರ ಜಾತ್ರೆ ಇಜ್ಜಿ. ಕಡಿಮೆ ಎಂಕಲ್ನ ಊರುಡು ಜಾತ್ರೆ ಹೊರತ ಆವೊಂದು ಬತ್ತುಂಡು. ಐದಾಂಡ್ ಎಲ್ಲಂಜಿ ಒಂಜಿ ಏಪ 28ಗ್ ಕೋಲ ಉಂಡು. 28ಗ್ ಕೋಲ ಬೊಕ್ಕ ದೇವಸ್ಥಾನದ ಪೂರ ಜಾತ್ರೆ ಆಂಡ್ ವರ್ಧಂತಿ ಉತ್ಸವ ಪೂರ ಆಂಡ್ ಮುರಣಿ. ನನ ಎಲ್ಲಂಜಿ ಮೇ ರಡ್ಡೆಕ್ ಒಂಜಿ ಕೋಲ ಉಂಡು. ಬಲೆ ಸರೋಜಕ್ಕ ಕೆಬಿ ಕೊರಡೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆ? ನಿಕಲ್ನ ಗ್ರಾಮದ ಜಾತ್ರೆ ಪನ್ನಿ ಅವೇ ಗ್ರಾಮದ ಜಾತ್ರೆನೆ ಸತೀಶ್ ಅಣ್ಣ. ಆತುಂಡು ಆತುಂಡು ಅವೊಂದು ದೇವಸ್ಥಾನದ ವರ್ಧಂತಿ ಉತ್ಸವ ಆತುಂಡು. ಎಂಕಲ್ನ ಊರುಡು ಬಾರಿ ಜಾತ್ರೆ ಉಂಡಿ ಮಸ್ತ್ ಉಂಡು. ವರ್ಧಂತಿ ಉತ್ಸವ ನವರಾತ್ರಿ ಆಲಡೆ ಸಿರಿ ಜಾತ್ರೆ ಐಡ್ದ್ ಬೊಕ್ಕ ಕೋಲ ಕೋಲ ಕೊಡಮಂತೆ ಬ್ರಹ್ಮವೈದ್ಯೆರ್ಕಲ್ನ ಕೋಲ ಕುಡ ಕೊಡಮಂತೆ ದೊಂಪದವಲಿ ಬೊಕ್ಕ ಸೋನದ ಕೋಲ ಕೆಲವು ಪೂರ ಉಂಡು. ಎಂಕಲ್ನ ಊರುಡು ಮಸ್ತ್ ಗಮ್ಮತ್ ಉಂಡು. ಸಿರಿ ಜಾತ್ರೆ ನಂದಲಿ ಕಡತೆ ಅವು ಅಂದಿ ನಂದಲಿ ಕಡೆ ಅಂದು ಎಂಕಲ್ನವ್ರುಡ್ಲ ಉಂಡು ಆಲಾಡೆ. ಸತೀಶಣ್ಣ, ಎಂಕಲ್ನವರುಡ ಆಲಾಡೆ ಉಂಡು. ಅಬ್ಬಗದರಗ ಕ್ಷೇತ್ರ ಉಂಡು, ಆಲಾಡೆ ಉಂಡು. ಅವಲ ಸಿರಿ ಜಾತ್ರೆ ಉಂಡು. ಅವು ಆಂಡ್ ಮುರಣಿ ಜನವರಿಗೆ ಆಂಡ್. ನಂದಲಿಕೆಡ್ ಬೊಕ್ಕೋಲ್ ಗೊತ್ತುಂಡೆ, ಕೆಲವು ಕಡೆ ಉಂಡತೆ. ಬೊಕ್ಕೊಂಜಿ ತೂತೇನ್. ಎನ್ನ ಅಕ್ಕ, ಅಕ್ಕನ ಮಾಮಿ ಪೂರ ಬರ್ಪೆರ್ ಅಡೆಗ್. ಒಡೆ ನಂದಲಿಕೆಗ? ನಂದಲಿಕೆ ಬರ್ಪುನೆ ಅಕ್ಕ ಪೂರ. ಓ, ಅಕ್ಕನಾಗ್ಲೇಗ ನಂದಲಿಕೆನೆ. Okay okay. Satish ಕುಕ್ಕುಲ ಗುಜ್ಜಲ ತಿಂದು ಜೆಪ್ಪಾಡು ಪನೊಂದುಲ್ಲೆರ್ ಸರೋಜಕ್ಕ. ಸತೀಶ್ ಅಣ್ಣ, ಕುಕ್ಕುಲ ಗುಜ್ಜಲ ತಿಂದು ಜೆಪ್ಪೊಡ್ಗೆ ಸರೋಜಕ್ಕ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ, ನನ್ನ ವನಸ್ ಮಲ್ಪಲೆ, ಯಾನ್ ಲೈವ್ ಎಂಡ್ ಮಲ್ಪೇನಣ್ಣ. ಈತ್ ಪೊರ್ತು ಲೈವ್ ಸಪೋರ್ಟ್ ಮಲ್ತನ ಮಾತ್ರೆಗ್ಲ good night, bye, sweet dreams, take care, bye bye ಮಾತ್ರೆಗ್ಲ. ನನ್ನ ಲೈವ್ ಎಂಡ್ ಮಲ್ಪೇನ್. ಸತೀಶ್ ಅಣ್ಣ, bye, good night ಅವೇ. ಈರ್ ದಾನಿ ಅಪರೂಪ ಒಂಜಿ ಒಂಜಿ ಕಮೆಂಟ್ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಿಯೇ ಸರೋಜಕ್ಕ ದಾದನ ಟೆನ್ಷನ್ ಇತ್ತಿಲೆಕ ಉಲ್ಲೆರ್. ಅಪೂರ್ಪೊಡು ಕಮೆಂಟ್ ಬರ್ಪುನಾರ್ ನಾತೆ. ಆವೇ ಜೆಪ್ಲೆ, ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ. ಓಕೆ ಸತೀಶ್ ಅಣ್ಣ, ಬಾಯ್. ಈತ್ ಪೊರ್ತು ಲೈವ್ ಸಪೋರ್ಟ್ ಮಲ್ತಾರ್, ಮಸ್ತ್ thanks ಇರೆಗ್. ಇರೆಗ್ಲ good night, bye, sweet dreams, take care. ಎಲ್ಲೆ ಬಲೆ ಪೂರ. ಓಕೆ ಸತೀಶ್ ಅಣ್ಣ, ಎಲ್ಲೆ ಬರ್ಪ ಲೈವ್ಗು. ಈರ್ಲ ಬಲೆ ಎಲ್ಲೆ. Bye, good night. ವನಸ್ ಮಲ್ಪಲೆ ಸತೀಶ್ ಅಣ್ಣ, ಬಾಯ್.